ಮಳೆ ಬಂತು ಮಳೆ ಮಳೆ ಹನಿ ಹನಿಯಾಗಿ ಬಂದಿತು ನಮ್ಮೂರ ಕೆರೆಯ ಬಂದಿತು ವರ್ಷ ಬರೋದುಂಟುಲೆ ಬಾರಿಶ್ ಬಾರಿಶ್ ಮೋಡತ್ತಿನ ನಮ್ಮ ಇಲ್ಲದ ಬರಿಟೊಂದು ಮಲ್ಲ ಇಲ್ಲದ ಒಕ್ಕೆಲೆಲ್ಲ ಅಂಚು 13 ತಾರೀಕಿಗೂ ಕೆಲಸ ಪುರ ಒಂದುಂಟು ಮೂಲ್ತುಲೆ ಬಸ್ಸಗೂ ನಮ್ಮ ರೋಡು ನೀರು ಉಂಟುದು ಒಂತೆ ತಂಪು ತಂಪಂಡು ಬರ್ಸ ಬರ್ತದೆ ಚಿನ್ನಿ ಓ ಚಿನ್ನಿ ಚಿನ್ನಿ ಕುಲೋನು ಚಿನ್ನಿ ಬಲ ದಾದ ಚಿನ್ನಿ ದಾನಿ ಕುಲೋನಿ ನೀರು ಅಯ್ಯೋ ಚಿನ್ನಿ ಶೋನು ಅಲ್ಲೇ ಚಿನ್ನಿ ಶೋನು ಅಲ್ಲೇ ಶೋನು ಶೋನು ಅಲ್ಲೇ ವರ್ಷ ಬರ್ಪುಂಡೆ ವರ್ಷ ವರ್ಷ ಬರ್ಪುಂಡೆ ಮೋಡ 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 ಉಂಟು ನಮ್ಮ ಮರಾಠ ನನ್ನ ಒಂತೆ ಕುಕ್ಕೊಂಡು ಒಂತೆನೆ ಒಂತೆ ಪೂರ ಬೂರ್ದು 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 ಖಾಲಿ ಆಳೆ ಅಲ್ಲೇ ಅಲ್ಲೇ ಚಿನ್ನಿ ಚಿನ್ನಿ ಬಲ ಚಿನ್ನಿ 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 ಅಲ್ಲ ಮೂಲ್ಸುಲಗೆ ಚಿನ್ನಿ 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 ಒಂದೇನ ಚಿನ್ನಿ ಒಂದು ಶೋನತ್ತೊಂದು ಚಿನ್ನಿ ಚಿನ್ನಿ ಚಿನ್ನಿಗೆ ಹುಷಾರಿತ್ತು ಚಂದಲ ಪೊರ್ಲಿತ್ತು ನಿ ತೆಂಚಾತನು ಅನ್ನ ಚಿನ್ನಿ ಶೋನು ಅಲ್ಲೇ ಶೋನು ಶೋನು ಶೋನಾ ಶೋನಾ ಚಿನ್ನಿ ಜೋರು ಮಲ್ಪು ಚಿನ್ನಿ ಅಗ್ಗಿವೆ ಶೋನಾಗ ಐಕೆ ಪೋಡಿ ನಾಯಿ ಚಿನ್ನಿ ಅಗ್ಗಿ ಹೊರ್ಚಿ ಶೋನಾಗ ಅಗ್ಗಿ ಹೊರ್ಚವಾ ಶೋನ್ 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 ಶೋನಾ ಕುಲ್ಲೆ ಕುಲ್ಲೆ ಶೋನಾ ಶೋನ್ ಕುಲ್ಲೆ ಕುಲ್ಲೆ ಶೋನಾ ಅಯ್ಯ ಬಸ್ಸು ಚಳಿ ಅವನು ಶೋನ ಇತ್ತಿರ್ತುಲೆ ಯಾನು ಚಿಕನ್ ಸ್ಪ್ರಿಂಗ್ ರೋಲ್ಗು ಒಂತೆ ಶುಂಠಿಗೆ ತೊಂದೆ ಪಕ್ಕ ಬೆಳ್ಳುಳ್ಳಿಗೆ ತೊಂದೆ ಇಂಚ ಸಣ್ಣ ಕಟ್ ಮಾಡ್ತಿದ್ದೆ ಒಂದು ನೀರುಳ್ಳಿಗೆ ತೊಂದೆ ಕೊತ್ತಂಬರಿ ಸೊಪ್ಪು ಒಂತೆ ಕ್ಯಾರೆಟ್ಗೆ ತೊಂದೆ ಒಂತೆ ಕ್ಯಾಬೇಜ್ಗೆ ತೊಂದೆ ಪಕ್ಕ ಒಂಚು ಕಪ್ದಾತು ಚಿಕನ್ ಕಿನ್ನ ಕಟ್ ಮಾಡ್ತಿಗೆ ತೊಂದೆ ಇಂಚೆಲ್ಲ ಆಯ್ಕೆ ಮಾಡ್ತು ವಾಶ್ ಮಾಡ್ತಿದ್ದು ಐದು ಪಕ್ಕ ಉಪ್ಪು ಐದು ಪಕ್ಕ ಎಡ್ಡೆ ಮುಂಚಿದ ಪೊಡಿ ಐದು ಪಕ್ಕ ಮಂಚಲು ಚಿಲ್ಲಿ ಪೌಡರ್ ಪಕ್ಕ ಒಂಜಿ ನಿಂಬೆಗೆ ತೊಂದೆ ಪಕ್ಕ ಒಂತೆ ಕಸೂರಿ ನೇತಿಗೆ ತೊಂದೆ ಇತ್ತೆ ನಮ್ಮ ಚಿಕನ್ ರೋಲ್ ಮಲ್ಪುಗ ಐದು ಪಕ್ಕ ನಮಕ್ ಒಂಜಿ ಕಪ್ ಮೈದಾ ಬೋಡು ಐದು ಪಕ್ಕ ಒಂಜಿ ತೆತ್ತಿ ಇಂಚ ಒಡೆತ್ಗೆ ತೊಂದೆ ಐದು ಪಕ್ಕ ಒಂತೆ ಉಪ್ಪು ಒಂದು ಮೈದಾ ತೆತ್ತಿ ಪಕ್ಕ ಉಪ್ಪುನು ನಮ್ಮ ಮಿಕ್ಸಿ ಪಾಡ್ದು ಗ್ರೈಂಡ್ ಮಲ್ಪುಗ ಒಂಚೂರು ಗ್ರೈಂಡ್ ಮಾಡ್ಕೊಡ್ದು ಯಾಕಂದ್ರೆ ನಾವು ಸರಿ ಮಿಕ್ಸ್ ಆಗೋಡು ಎಟ್ಟು ಗಟ್ಟಿ ಗಟ್ಟಿ ಇಂಚ ಒರಿಯರೆ ಬರಲಿ ಅದಕ್ಕೋಸ್ಕರ ಮಿಕ್ಸಿ ಪಾಡು ಹೆಚ್ಚಿನ ಕೈ ಇಟ್ಲ ಮಿಕ್ಸ್ ಮಲ್ಪೊಲಿಲ್ಲ ಆಯ್ಕೆ ಮಲ್ತದ್ದು ಯಾನು ಗ್ರೈಂಡ್ ಮಿಕ್ಸಿ ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಗ್ರೈಂಡ್ ಮಲ್ತೊಂದುಲ್ಲೆ ಒಂದು ನೀರಾರ ಬಲ್ಲಿ ಒಂತೆ ಮೀಡಿಯಮ್ ನಮ್ಮ ನೀರು ದೋಸೆದ ಬಂದದಾತು ದಪ್ಪ ಇಕ್ಕೊಡು ಇತ್ತೇನೊಂದೇನು ಗ್ರೈಂಡ್ ಮಲ್ಪುವ ಇತ್ತಿತ್ತಲೆ ಒಂಜಿ ಬಣಲೆ ದೀತೆ ಬಣಲೆಗೆ ಒಂತೆ ಎಣ್ಣೆ ಪಾಡ್ದೆ ಇತ್ತೇನೈಕ್ ಬೆಳ್ಳುಳ್ಳಿ ಶುಂಠಿ ಚೂರು
ಇತ್ತೆ ನೀರುಳ್ಳಿ ಪಡುವೆ. ಚೂರು ಉಪ್ಪು ಮಾಡಿದೆ, ನೀರುಳ್ಳಿ ಬೇಗ ಫ್ರೈ ಆಗಿ. ಮತ್ತೆ ಚಿಕನ್ ಮಾಡೋದಿಲ್ಲ ನೆಕ್ಕೆಯನ್ನು. ಮಂಜಳು, ಚಿಲ್ಲಿ ಪೌಡರ್, ಎಡ್ಡೆ ಮುಂಚಿತ ಪುಡಿ, ಇದಕ್ಕೆ ಉಪ್ಪು, ಒಂಚೂರು ನಿಂಬುದ ರಸ, ಇತ್ತೆ ಚಿಕನ್ ಇಟ್ಟೆ ಒಂತ ಬೇಯಡು ಐದು ಪೊಕ್ಕ ನಮ್ಮ ತರಕಾರಿ ಪೂರ ಪಾಡ್ಗ ತರಕಾರಿ ಬೇಯೊಡುಂದಿಜ್ಜಿ ಚಿಕನ್ ಒಂತ ಬೇಯೊಡು ಲಾಯ್ಕ್ ಇದು ಬೇಯಡುಂದು ಮತ್ತೆ ಚಿಕನ್ ಬೇಯ್ತುಂಡು ತುಕ್ಕ ನಮ್ಮ ಚಿಕನ್ ಲಾಯ್ಕ್ ಬೇಯ್ತುಂಡು ನೆಕ್ ನಮ್ಮ ಕ್ಯಾರೆಟ್ ಬಕ್ಕೊಂತೆ ಕ್ಯಾಬೇಜ್ ಪಡ್ಕ ನೆಕ್ ಉಪ್ಪು ಪೂರ ಬೋಡ ತೂದು ಬೊಕ್ಕ ಪಾಡ್ಲೆ ಒಂದೊಂಚೂರು ಬಾಡ್ನಯ್ಯವು ಬೇಯೋಡಂದಿಜ್ಜು ತರಕಾರಿ ಒಂಚೂರು ಒಂಜೆ 5 ನಿಮಿಷ ಉಪ್ಪಡೊಂದು ಕ್ಯಾರೆಟ್ ಬೊಕ್ಕ ಕ್ಯಾಬೇಜ್ಲ ಒಂತೆ ಬಾಡ್ಂಡು ಇತ್ತೆ ನಮ್ಮ ನೆಕ್ ಚೂರು ಸೋಯಲ್ಲ ಬೊಕ್ಕ ಒಂಚೂರು ಟೊಮೆಟೊ ಸಾಸ್ಲ 1 ಸ್ಪೂನ್ ಬೊಕ್ಕ ಒಂಚೂರು ಕಸೂರಿ ಮೇಥಿ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಮಾಡೋದಿಲ್ಲ ರೆಡಿ ಆಂಡ್ ಮಸಾಲ ನಮ್ಮ ಆಂಡ ಉಂಡೆಟ್ ನೀರ್ದ ಪಸೆ ಪರೆ ಬಲ್ಲಿ ಪೂರ ಆಜೋಡು ಐಕ್ ಒಂತೆ ಫಾಸ್ಟ್ ದಿಲೆ ಗ್ಯಾಸ್ ಫಾಸ್ಟ್ ದೀದು ನೆತ್ತ ನೀರ್ದ ಪಸೆ ಪೂರ ಗೆಪ್ಪೋಡು ನೆತ್ತ ನೀರ್ದ ಪಸೆ ಪೂರ ಆಜುಂಡು ಸುಕ್ಕ ಸುಕ್ಕ ಆನೊಂದು ಉಂದಿತ್ತೆಯ ಒಂದು ಚಪ್ಪೆ ಅವಡು ಅದ ಮುಟ್ಟ ನಮ್ಮ ರೊಟ್ಟಿ ಮಲ್ಪುಗ ಸ್ಪ್ರಿಂಗ್ ರೋಲ್ ಮಲ್ಪರೆಗೆ ರೊಟ್ಟಿ ಅವಡು ಐತ ರೊಟ್ಟಿ ಮಲ್ಪುಗ ತಿತ್ತುಲೇನು ಮೈದಲ ತಿತ್ತಿ ಪಕ್ಕ ಉಪ್ಪು ಬಾಡ್ದು ಗ್ರೈಂಡ್ ಮಲ್ತಿಗೆ ತೊಂಡೆ ಒಂದೊಂದು ದಪ್ಪ ಉಂಡು ಒಂಚು ಪಾಜುನ ಪಾಡ್ದು ನೀರು ಮಲ್ತಿಗೆ ತೊನ್ಗ ನಮ್ಮ ಒಂತೆ ನೀರು ಪಾಡ್ದು ಒಂದು ತುಲೆ ಅಂತೆ ಈತ ನೀರು ಮಲ್ತಿಗೆ ತೊಂಡೆ ಮಸ್ತ್ ನೀರು ಲಾವರೆ ಬಲ್ಲಿ ಮಸ್ತ್ ದಪ್ಪ ಲಾವರೆ ಬಲ್ಲಿ ಲೈತ್ ಇತ್ತೆ ಒಂದೇನು ರೊಟ್ಟಿ ಮಲ್ಪುಗ ನಮ್ಮ
ಇತ್ತಿತ್ತುಲೆ ನಮ್ಮ ರೊಟ್ಟಿ ರೆಡಿ ಆಂಡ್ ಒಂಚೆ ಮಿತ್ತೊಂಚು ಪಾಡ್ದೆ ಎಣ್ಣೆದ ಪಾಸೆ ಪಾಡ್ದೆ ಅಂಚದು ರೊಟ್ಟಿ ರೆಡಿ ಆಂಡ್ ಇತ್ತೆ ನಮ್ಮ ರೋಲ್ ಮಲ್ಪುಗ ಚಿಕನ್ ಇತ್ತಿತ್ತುಲೇನು ಒಂಜಿ ರೊಟ್ಟಿಗೆ ತೊಂದೆ ನೆಕ್ಕಿತ್ತೆ ಮಸಾಲ ಪಾಡುವೆ ಚಿಕನ್ದ ನೆಕ್ಕಿತ್ತೆ ಅವು ಬುಡನಿನ್ಲಕ್ಕ ಒಂಚೂರು ಮೈದಗು ನೀರು ಮೈತದು ಅಂಟದಲಕ್ಕ ಮಲ್ತಿಗೆ ತೊಲ್ಲೆ ಇಂಚ ಒಂದು ಸೈಡ್ ಬುಡಂದಿಲಕ್ಕ ಒಂಚೂರು ಮೈದಗು ಚೂರು ನೀರು ಪಾಡ್ದು ಅಂಟದಲಕ್ಕ ಮಲ್ತಿಗೆ ತೊಲ್ಲೆ ಅವೇನಿಂಚ ಸೈಡ್ ಇಂಚ ಪಾಡೋದು ಇಂಚ ಅದಕ್ಕೊಂದು ಅಂಟು ಕರೆಕ್ಟ್ ಇತ್ತಿತ್ತುಲೆ ನಮ್ಮ ಚಿಕನ್ ರೋಲ್ ರೆಡಿ ಆತಂಡು ಒಂದೇನಿತ್ತಲ್ಲ ಆಯ್ಕೆ ಮತ್ತು ಫ್ರೈ ಮಲ್ಪುಗ ನಾನು ಎಣ್ಣೆ ದೀತೆ ಬೆಚ್ಚಾರೆಗೆ ಬಣಲೆಡು ಇತ್ತಿತ್ತುಲೆ ನಾನು ಎಣ್ಣೆ ದೀತೆ ಎಣ್ಣೆಲ್ಲ ಆಯ್ಕೆ ಕಾಯ್ದುಂಡು ನೆಕ್ಕಿತ್ತೆ ನಮ್ಮ ಚಿಕನ್ ರೋಲ್ ಪಾಡ್ಗ ಒಂದು ಟ್ಯಾಂಡ್ ಕೆಪ್ಪುಗ ವಾವ್ ತುಲೆ ನಮ್ಮ ಚಿಕನ್ ರೋಲ್ ರೆಡಿ ಆಂಡ್ ಏನಿತ್ತೆ ಪ್ಲೇಟ್ ಪಾರ್ದು ತೋಜವನಿಗಲೆಗ್ ಓಕೆ ವಾವ್ ತುಯ್ಯರತೆ ಚಿಕನ್ ಸ್ಪ್ರಿಂಗ್ ರೋಲ್ ಮಸ್ತ್ ಲೈಕ್ ಅಪ್ಪುಂಡು ಮಸ್ತ್ ಈಜಿಲ ಮನ್ಪರೆಗ್ ನಿಕುಲ್ಲವರ ಇಂಚನೆ ಟ್ರೈ ಮನ್ಪುಲೆ ಮಸ್ತ್ ಲೈಕ್ ಟೇಸ್ಟ್ ಆಪುಂಡು ನಿಗಲಿಗೆ ಒಂದು ಎನ್ನ
ಚಿಕನ್ ಸ್ಪ್ರಿಂಗ್ ರೋಲ್ ಇಷ್ಟ ನಂಡ ಪ್ಲೀಸ್ ಒಂಚಿ ಲೈಕ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಬಕ್ಕ ಕಮೆಂಟ್ ಮಲ್ಪ್ಲೆ ಇಂಚಾತ ಬಂದು ಓಕೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಹೊಸತ್ ರೆಸಿಪಿ ದೊಡ್ಡ ತಿಕ್ಕುವೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್. ಇನ್ನೇಂಟಿ ನಮ್ಮ ಸ್ಪೆಷಲ್ ಚಿಕನ್ ರೋಲ್ ಮಲ್ದ ಮಸ್ತ್ ಬರ್ಸ ಲಾಯ್ಕ್ ಚಿಮ ಚಿಮ ಗಾಳಿ ಬರೋದುಂಡು ಬೆಚ್ಚ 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 ಚಿಕನ್ ರೋಲ್ ಮಲ್ದತ್ತಿಂಡಿ ಜೋಕು ರೇಟ್ ಅದಲ್ಲ ತಿನ್ರಿ ಎಂದ ಶೋನಾ ವೆಯ್ಟ್ ಮಾಡ್ತೊಂದುಂಡು ಚಿಕನ್ ರೋಲ್ ತಿನ್ರೆಗ್ ಶೋನಾ ಅಯ್ಯ ಬರ್ಸು ಚಳಿ ಬರ್ಸಿದೆ ಶೋನ ಶೋನ ಬೋಡೆ ಚಿಕನ್ ರೋಲ್ ಬೋಡೆ ಈಗ ಬೋಡೆ ಐಸಬಸ್ wow. Sauce party. Video गिफ्टनारे बच्चा दिल्ली बाका video गिफ्टले ऐना चिकन रोल किंद बाका video आपले एंचातन पाले चिकन रोल वाव साकत तातंदु super